ಬರವನು ಕಲ್ಪಿರಿ ಸರಬುದಗಿ ನೊಡ ಬರುವಿರಿ ಮೂವಿರಿಲ ಆ ಆ ಆ ಬರವನ್ನು ಕಲ್ಪಿರಿ ಸರಬುದಗಿ ನೊಡ ಬರುವಿರಿ ಮೂವಿರಿಲ ಬರುವಿರಿ ಮೂವಿರಿಲ ತಿರುಪತಿ ಗುರುವನ ಒಟ್ಟುಗು ಮಾಮಯಿ ತಿರುಪತಿ ಗುರುವನ ಒಟ್ಟುಗು ಮಾಮಯಿ ಸರಿ ಸರಿ ಉಳ್ಳಿರಿಲ ಬರವನ್ನ ಕಲ್ಪಿರಿ ಸರಬುದಗಿ ನೊಡ ಬರುವಿರಿ ಮೂವಿರಿಲ ಮೂವಿರಿಲ ಆ ಮೂವಿರಿಲ. ಸ್ವಾಮಿ ದೇವರೇ ಕಾಪುಲೆ. ಮಾತೆರೆಲ್ಲ ಕಾಪುಲೆ. ಕೇಶವ. ಮಾಧವ. ಗೋವಿಂದ. ಓ. ನಮ್ಮ ಮೂಜಿ ಜನ ಶಿಷ್ಯನಾಕ್ಲು. ಅನ್ ಅನ್. ನಮ್ಮ ಗುರುಕುಲ್ನ ಹಂಗ್. ಗುರು ಸಮಜ್ಯ. ಗುರು ಸಮಾಜ ಬೊಗ್ಗುನಗನೆ ಅಂದಾಜಾತ. ಹೌದಾನೆ. ಕಾರು ನಮೂನೆ ಅತ್ತ ಬಾತಿರ್ನು. ಆತ? ಮಾತೈತ ಮಿತ್ತ ಸಂಶಯ. ಹಾ. ಅತ್ತ. ನಿಜವಾದ ನಿಕ್ಲಿಕ್ ಮತ್ತೆ ಜೋರ್ ಮಲ್ಪುನು ಕಮ್ಮಿ ಮಾರ್ಯ, ಅದನ್ನ ಎಂಕ್ ಮತ್ತೆ ಜೋರ್ ಮಲ್ಪುನು ಅಂತ ಹೆಚ್ಚಾತ. ಎಂಕುಲ ಅಪರೂಪಡ್ ಬರ್ಪಿದತ್ತ. ಗುರು ಗುರು ರಾಜಕೀಯ ಮಲ್ಪುನ ಅದ. ಎಂಕುಲ ಅಪರೂಪಡ್ ಏಪ ತಿಕ್ವರಿ. ನೀನ ಅಪರೂಪ. ಎಂಗ್ಲ ಅಪರೂಪತ್ತ. ಎಂಕುಲ ಖುಷಿಯಾನ ಬರ್ಪುನಿ ಎಂಕುಲು. ಅಂಚದಾಲತಿ. ಮಕ. ನಿಕ್ ಮೂಲ ನಿಜವಾದ ಎಂಕ್ ಮರ್ಯಾದೆ ಕೊರುಡು. ಹೌದೇ. ದಯಬಂಡಾನ ಏತೋರ್ ಸಣ್ಣ ಬರ್ತದೆ. ಓ ಮಿ ಮುರೆ ಬತ್ತಿನೇ ಪೋತಿನೇ ಜತ. ಪೋತಿಜಾನು. ಮೇನ ಕಲ್ತು ಮುಗಿಯುನ್ ಲಜ್ಜಾನು. ಹಾ. ಬೊಕ? ಯಾನ್ ದಾಯ ಪೋಪುಜಿ. ದಾಯ ಪೋಪುಜಿ. ಓಂಡ ಮೂಲು ಗುರು ಒರಿಯ ಪೂಜೆ ರೈಕ್. ಐಕಿ. ಗುರುವಿನ ಮತ್ತು ಭಾರಿ ಕಾಳಜಿ. ಎಂಕ್ ಪೋಂಡ ಏತ ಜಾಗಲುಂಡು ಗುರುಕು ಎನ್ನಲ ಕತ್ತಿನ ತಿಕ್ಕುಜಿಂಡ. ಗುರು ಉಳ್ಳ ಬಲ್ಲು ಪಾಡುಂಡೇರಿಂದ. ಮಾಧವ, ಗುರುಕುಲ್ ಪೋಯಿನೆಟ್ಟೆ ಉಲ್ಲ ತರ್ನೊಟ್ಟಿ ಮೇ ಆರ್ ಪೋಣಗಲ ಮೇ ಆರ್ನೊಟ್ಟಿ ಪೋಪಿ. ಅಂಡ ಗುರುಕುಲ್ ಬಲ್ಲಿಗೆ ತುಂಡ ಸಯ್ಯ ಇರ. ಹೌದಾ? ಅಜನ ಸಪೂರ ತಾಜನ ಬಲ್ಲಿಡು ಪಾಂತೆದಂಚ ನೇಲೋನು ಕಾಯಂದು ಉರುಳು ಸಮ ಬಂಡಿ. ಹೊರ ಪಾರ್ದು ತೂಕನ. ಮುಡ್ಚಿ. ಅತ್ತ ಉಮ್ಮೆಗ್ ನುಮ್ಮೆಗ್ ಪಾಡ್ ತೂಕ. ಇಂದ ಏನು ತುಳ ಈತ್ ವರ್ಷ ಅಲ್ಲ ನಿಕ್ಲೆ ಎನ್ನೊಟ್ಟಿಗೆ ಉಳ್ಳಾರತ. ಅಂದೆ. ಯಾನ್ ಇನಿ ಮುಟ್ಟ ನಿಕ್ಲೇನ ಎಲ್ಲಿಯೇ ಮಲ್ತಿದೇನಾ? ಎಲ್ಲಿ ಮಲ್ತೆ ಜಾವು ಪನ್ಲಕ. ನಿಕ್ಲೇನ ದೂರ ಮಲ್ದೇನಾ? ಇಜ್ಜಿ. ಮಲ್ತಿಜಿ. ದಾಯೆ? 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 ಎಂಕ್ ಗೊತ್ತುಂಡು ಏರ್ಡ ಎಂಚ ಇಪ್ಪೋಡುಂದು ಗುರುಲೆ ಕತ್ಯಾನ್ ಯಾನ್ ದುಂಬ ಇದೆ ನಿಕ್ಲೆಗೆ ಅಂದಾಜೆ ಆತು ಜಾತಿ ಏನೊಂಜಿ ಕತೆ ಬಂತೆ. ಎಂಕಿನ ಪನ್. ಒಂಜಿ ದಿನ ದೇಬೇರಿ. ಎಂಕುಲು ಯಾನ್ ತುಕ್ಕುನಡ. ಎಂಗುಲ್ ಮುಲ್ಕುಲು ಕನ. ತೀರ್ಥ ಕುಲ್ಯ ಅಲ್ಪ ದೇಬೇರಿ ಕುಳ್ಳಿಲೆಂಬೆ. ಎಂಕುಲು ಕುಲ್ಲೋಡು. ಎಂಗುಲ್. ನಿಕ್ಲೆಯನ್ನ ತಿಗಾಲೇಡು ಕುಳ್ಳುಲಿ ತೀರ್ಥ ಕುಲ್ಲಿ. ಎತ್ತುಕುಲ್ ಎಂಕುಲ್ ಒಂಜಿ ಪರಿಸ್ಥಿತಿ ಇದೆ ಬರ್ತದೆ. ದಾನೆ ಪರಿಸ್ಥಿತಿ? ಮಲ್ಲೆ ಜುಪ್ಪಾಡು. ಕುಲ್ಲು. ನೆಟ್ಟಾಯ ಪಲ್ಲೆ. ಮಲ್ಲೆ ಜುಂಬೆ ಒಂಜತ್ತೊಂದಿನ ನಮ್ಮಂಚಿಲ ಬರುವೆ. ಕುಲ್ಲು. ನೆಟ್ಟಾಯ ಪಲ್ಲೆಕ ನಮ್ಮ ಕೇವಡ ಆಪುನು. ಸರಿಯಾಡೆ. ಕೇನು ಉಪ್ಪಾಡು. ನಿಕಾವ್ ಗೊಬ್ಬರ ತುಂಬುನ ಮಲ್ಪೆರ ಅಪ್ಪನೊಂದು ತೀರ್ತುಕೊಂಡ ಸೈಪಣ. ದಾಲ ಆಪುಜಿ. ಕುಲ್ಲು ಇಂದು ಏನ್ ಏನ್ ಕತೆ ಬಂತೆ ಕೇನು ಹೊರ. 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 ದೇಬೇರಿ. ನನರ ಬನ್ ನನರ ಬನ್. ಹೊರ. ಹೊರ. ದೇಬೇರಿ. ಕುಡರ ಪಣ್ಣು, ಕುಡರ ಮಾತಿರಿ ಪಣ್ಣು, ಕುಡರ ಪಣ್ಣು. ಹೊರ ದೇವೇರಿ ಹಾ ಸರಿ. ದೇಬೇರಿ ಮಾತಿರಿಲ್ಲ ಸೃಷ್ಟಿ ಮಲ್ತಿರಿಗೆ. ಏತ್. ಸೃಷ್ಟಿ ಸೃಷ್ಟಿ. ಅತ್ಯ ಭೂಮಿಗೂ ಸೃಷ್ಟಿ. ಸೃಷ್ಟಿ ಸೃಷ್ಟಿ. ಸೃಷ್ಟಿ ಕೊರಿಯರ್ ದೇಬೇರ್ ಮಾತಿರಿ ಅಪ್ಪಾಗ ಕುರ್ದಾನಕ ದೇಬೇರ್ ಪಂಡೇರಿಗೆ ನಿಕ್ಲೆಗೆ ಆಯುಷ್ಯ ಕೊರ್ಪೆ ಅಂದೆ. ಏತ್ ಕೊರ್ಪೆ? ಹೌದೇ, ಪುಟ್ಟಿ ಪೆಟ್ಟಿಗೆ ಪಾಯಸ ಕೊರ್ಪುನಿ. ಆಯುಷ್ಯ. ಆಯುಷ್ಯ ಆಯುಷ್ಯ. ಔಷ. ಆಯುಷ್ಯ ಕೊರ್ಪೆ ಅಂದೆ. ಅಪ್ಪಾಗ ಆಯುಷ್ಯ ದೇತೊಂದರೆ ಮಾತ ಮುರ್ಗೋಲ್ ಮಾತ ದೇತೊಂದು ಪಾಯ ನರಮನಿಲ್ ಬಣ್ಣಗ ಒಂತೆ ಪೊರ್ತಾನಿಗೆ. ಹಾ ಹಾ ಹಾ. ಪೊರ್ತಾನ್. ಅವು ದಾನೆ ಕೊಡ್ತಾ ಇನಿ. ಪೊರ್ತಾನ್ ದಾನೆ ಎಂದು ಗೊತ್ತದೆ ನರಮನಿ ಎಡನಿಕೆ ಏನು. ಅಪ್ಪಗ ನರಮನಿ ಪೊರ್ತಾನ್ ಬಂದದ್ದು ಪೋದಾನಗ ಮಾತೆರಿಗಳು ಪಟ್ಟದ ಮುಗಿದಿನ್ಗೆ. ಮುಗಿಯರೆ ಬಲ್ಲಿ. ಕೇಸ ಅಣ್ಣ ಮುಗಿದಿನ್. ಅಪ್ಪ ದಾಯ್ತ ಅನ್ಪುನೆ ದಾಯ್ತ ಅನ್ಪುನೆ ದೇವೇರ್ ಅನ್ಪುನ ಮಂಗೆಲ್ ಹಾಕೋದು ಅಂತ ಬಂದನಿಗೆ ಯಾನು 15 ವರ್ಷ ಕೊರ್ಪೆ ದೇವೇರೆ ಆಯಾಗ ನರಮನಿ ಆಗ ಮಂಗೆ ಬಂದ. ಪಾಪ ಮಂಗೆ, ಪಾಪ. ಮಂಗೆ ಮಂಗೆ ಕೊರ್ಪೆ ಅಂದ್ ಬಂದ್ಬಿಟ್ಟು ಒಂಜಿ ಬೋರಿಲ್ ಹಾಕೋದು ಅಂತದ್ದು ಬಂದನಿಗೆ ಯಾನ್ 10 ವರ್ಷ ಕೊರ್ಪೆ ಅಂದ. ಎಡಿದ್ಯಾ ಕತೆ ಎಡಿದ್ಯಾ? 10 ವರ್ಷ ಆತ. 10 ವರ್ಷ. ಪಣ್ ಪಣ್. ಐದು ಬುಕ್ಕ ಪಂಚಾನಗ ಒಂಜಿ ಪೆರ್ಮರಿ ಬಂಡನಿಗೆ ಯಾನ್ 10 ವರ್ಷ ಕೊರ್ಪೆ ಬೊಕ್ಕ ಒಂಜಿ ಆತು ವರ್ತನ ಪುಚ್ಚ ಬಂಡಿಗೆ ಯಾನ್ 15 ವರ್ಷ ಕೊರ್ಪೆ ಅಂದ್. ಆತು ವರ್ತನಗ ಕುಡೊಂಜಿ ಕೋರಿ ಬಂಡಿಗೆ ಯಾನ್ 4 ವರ್ಷ ಕೊರ್ಪೆ. ನಾಲ್ ವರ್ಷ. ಐದು ವರ್ಷ ಬಂಡೆ ನೇನು. ಕತೆ ಬಣ್ಣಗ ಹಾಕು. ಬರೆದವಳು ನಿಕ್ಲೆನ ಮುಕ್ಕುಳು ಕತೆ ಕಾಪುನೆ. ಬಣ್ಣಗ ಹಾಕು ಎಂಕ್. ಏನು ಪಂಡಿಲೇನೆ ಪನ್ಪುನಿ ಏತ್ತ ಸರ್ತಿ ಜೆತ್ತಿನವುಲ್ಲ ಐನೆ ಪಂತೆ ಏತ್ತ ಐನೆ ಸರ್ತಿ ಪನ್ಪುನಿ. ಎಂಕ್ಲೆ ನೋಟಿಗೆ ಪಂತೆ ಪಂಪಿನ ಕತೆ ಪನ್ನಿರಜಿ ಮುರಾಣಿ ಬಂತ ನನ್ನ ಮನೆ ಪಂದು ಕುಳ್ಳು ಜಪ್ಪುಡ. ಎಂಕುಲು ಕೇಂದ್ರ ಕುಳ್ಳುಲ್ಲಾರ್ದು ಕೊಣಂದು ಪೋಪಿನ ಕತೆ ಐನ ಪಣ್ಣೆಲೆ ಪನ್ಪಿನಿ ಪಣ್ಣೆಲೆ ಪನ್ಪಿನಿ ಎಂಕುಲು ಕೇ- ಬೊಕೊಂಜಿ ಏತು ಪಣ್ಣುವಂದೆ ಆ. ಮಾತೆಡ್ಲ ಒಂಜೇನೆ ಪಂಡೆ ಏತುಂದು ಕೇಣ್ಣು. ಏತ್ತ ತಿಕ್ಕಡು ಪಂಡದು ಏತ್ತ ಸರ್ತಿ ಅಲ್ಪ ಕಾಸ್ತೆ ತೊಂದಿ ಕಾಲ ಅತೇ ಪನ್ಪುನಿ ಅತೇ ಪನ್ಪುನಿ. ಬೈದಿನಿ ಕಾರ್ ಪತ್ತೆ.